ಸೊಲ್ಮೆಲು ತುಳುವ ಬಂದುಲೆ ಯಾನು ನಿಕಲ್ನ ಭಾನುಮತಿ ಶೆಟ್ಟಿ ಜರ್ಮನಿ ಹಿಡ್ದು ಪಾತೆರ್ನು. ಯಾನು ಇನಿ ಕೊಲನುಡಿಚ್ಚಿ ಬೇತೆ ಕಡೆಟುಳ್ಳೆ ಅಂಚ ಇನಿ ಒಂಜಿ ವಿಷಯ ನಿಕಲಿಗೆ ಪನ್ಕ ಪಂಡದು ಅವು ಮಾತೆರ್ನ ಜೀವನಡುಲ ಹೆಚ್ಚಾದ ಒಂಜಿ ದಿನ ಬರ್ಪುಂಡು. ಆಂಡ ತುಲೆ ನಮ್ಮ ಊರುಡು ಪಂಜಿನಕುಲು ಪಂಡ ಪೆದ್ದಿನಾಗ ಬಾಲೆ ಬಾಲೆ ಶುರುಟು ಶುರುತ ದಿನೊಟ್ಲೇಟು ಬಾಲೆ ಅನ್ನಾಗ ಎಂಚಿನ ಮಾತ ಮಲ್ಪೇರು ವಯತು ಬಂಗ ಮಲ್ಪೇರು ಆಕೊಂದು ತುಂಬು ಪೂರ ಒಂಜಿ ಎಲ್ಲಿಯ ಕೋಣೆನೆ ಇತ್ತಂಡು ಪೆದ್ಮೆದಿಗ್ ಚೆಪ್ಪರೆ ఒక ನಲ್ಪ ದಿನ ಮುಟ್ಟ ವಾವ ನಮನೆ ವಾವ ನಮನೆ ಮಾತ ಮಲ್ತದ್ದು ಪೂರ ಅವನಿಕಲೆ ಗೊತ್ತುಂಡು ಊರುಡು ಎಂಚ ಪಂದು ನಿಕಲೆ ಗೊತ್ತುಂಡು ಅಂಚ ಪೂರ ಮಲ್ಪೇರು. ಅವೆ ಒಂಜಿ ಸಂಪೋತೆ ಆ ಸಮಯಡು ಒಂಜಿ ಆ ಬಾಲ್ಯದಲ ಸಂಪೋತು ಹೊಸತು ಬರ್ಪಿನ ಬಾಲ್ಯದ ಸಂಪೋತು ಅಂಚೆನೆ ಎಟೆ ಎಟೆ ತಿನಸು ಮಲ್ತದ ಒಂಜಿ ಪೆದ್ಮೆದಿಗ್ ಕೊರ್ಪಿನಲ ಅಪ್ಪೆಗೊಂಜಿ ಅವೊಂಜಿ ಮಲ್ಲ ಒಂಜಿ ಖುಷಿಲ ಪಂಡ ಅವು ಎನ್ನ ಮಗಳು ಎನ್ನ ಮಗಳು ಬಂಜಿನಾಳು ಎನ್ನ ಮಗಳು ಬಾಲೆ ಆಂಡ್ ಎನ್ನ ಮಗಳಿನ ಪೆದ್ಮೇದಿ ತಾಂಕೊಡು ಒಂಜಿ ಆಶೆ ಮಾತೆರೆಗ್ಲ ಒಪ್ಪುಂಡು ಪನ್ಕ ಅಂಚನೆ ಯಾನೆನ್ನುನು ಇತ್ತೆ ನಿಕ್ಕುಲತೆ ಊರುಡು ಮಲ್ಪುವರು ಒಂದು ಪೂರ ಈ ಪರ ಊರುಡು ಪರ ದೇಶೋಡು ಇತ್ತೆ ಯಾನ್ ಯಾನ್ ಅದಗ ಬನ್ನಗುಂಡತೆ ಯಾನ್ ಎನ್ನ ಬಾಲಿನ ಪೆದ್ದಿನಾಗ ಯಾನ್ಲ ಮೇರ್ಲ ಅದಾಗ ಹೆಚ್ಚದು ಬರ್ರೆಲ್ಲ ಪೋರೆಲ್ಲ ಒತ್ತಿಜಿ ಅದಾಗ engineer trunk call S T D and ಇಡ್ಬೇಕ ಪಂಡ ಇತ್ತೆ ಫೋನ್ ಮಲ್ತದಿಲ್ಲ ಕಾಪೋಡು ಒಂಜಿ ಗಂಟೆ 2 ಗಂಟೆ ಅಂಚ ಐಡ್ಬೇಕ ಒಂದು ತಿಕ್ಕುಂಡು. ಅದಾಗ ಅಮ್ಮ ಇಜ್ಜಿಡ ಪಪ್ಪಡ ಪಾತೆರೆ ಆಂಡಲ ಯಾನ್ ಪನ್ಪೆ ಎನ್ನ ಒಂಜಿ ಅನುಭವ ಎಂಕ್ ಆ ಸುಖ ಇತ್ತಿಜಿ ಪಂಡ ಬಾಯ್ಕೆಲ ಇತ್ತಿಜಿ ಬೊಕ್ಕ ಪೆದ್ದಿದ್ದು ಏನನ್ನು thank ದಿನ ಅವಳೇನು ಏನ ಏಲ ಬರ್ರೆಲ್ಲ ಇತ್ತುಜಿ. ಅದು ಆ ಸಮಯದಂತೆ ಮುಲ್ಪ ಪೂರ ಬರ್ಪಿನಿ ಪೋಪಿನಿ ಪಂಡ ಆತ ಸುಲಭ ಇತ್ತುಜಿ. ಇತ್ತೆ ಪೂರ ಬರ್ಪೇರು ಅಪ್ಪಮ್ಮ ಬರ್ಪೇರು ಮಾಮಿ ಮಾಮ ಬರ್ಪೇರು ಅಂಚ ಅಂಚನೆ ಬೊಕ್ಕ ನಮ್ಮ ಅಮ್ಮನಕುಲು ಮಾಮಿ ಚಿಕ್ಕ ಮಕ್ಕಳು ಪೂರ ಬೈದಿರು. ಆಂಡ ಆ ಸಮಯಡು ಆ ಪೆದ್ದುನ ಸಮಯ ಏನ ಆಜಿ ದಿನ ಆಸ್ಪತ್ರೆ ಇತ್ತೆ ಆಜಿ ದಿನ ಬರ್ತದ್ದು ಏನು ಅನ್ಪಿರತ್ತ ಆ ಬಾಲೇನು ಮೀಪವನದನ್ನೇ ಯಾನೆ ಪೂರ ಪೂರ ಯಾನ್ ಹಾಂ ಅಂದ್ ಅವನಿಗೆ ಆಶ್ಚರ್ಯ ಐಕೆ ಯಾನ್ ನನ್ನವರ ಈ ವಿಷಯ ಪನ್ಪೆ ಒಂದು ಒಂದೇ ಕೊಂಚ ಒಂಜಿ ಇಲ್ಲೇ ಒಂದಿಟ್ಟು ಪನ್ಪಿನಿ ಯಾನ್ ಅವೆ ಮೂಲು ಬತ್ತದ ಅಗಲಿಗೆ ಮಸ್ತ್ ಬಂಗ ಆಪುಂಡು. ಬಟ್ ಏರ್ಲ ಇಚ್ಚಿಡ ದಾದ ತಿನಸು ತಿನ್ಪುನಿ ದಾದ ಮಲ್ಪುನಿ ಇತ್ತೆ ಪೂರ ಉಂಡು ವಿಡಿಯೋ ಕಾಲ್ ಮಲ್ಪೇರು ಪನ್ಪೇರು ಅಂಚ ಎಂಕಲ್ನ ಸಮಯಡು ದಾಲ ಇತ್ತಿಜಿ. ಆಂಡಲ ಯಾನ್ ಎನ್ನೆ ಒಂಜಿ ಇಂಚಿನ ಒಂಜಿ ಒಂದು ಯಾನಿತ್ತೆ ಬೈದ ಅಲ್ಪ ಎನ್ನ ಸಂಬಂಧದಕುಲೆ ಒಂಜಿ ಬಾಲೆ ಆತ್ಪುಂಡು. ಯಾನ್ ಮಣ್ಣೆ ಎನ್ನ ಸಮಯಡು ಎಂಕ್ ಎಲ್ಲ ಇತ್ತೆಜಿರು ಅಂಚನೆ ಆ ಪೊಣ್ಣು ಮಗಳಿಗೆ ಯಾನೊಂಜಿ ಅವು ಅಕಲ್ನ ಅಮ್ಮ ಬಣ್ಣಗ ಇಂಚ ಆಪುಂಡು ಅಂಚನೆ ಯಾನ್ಲ ಒಂಜಿ ಬತ್ತದ ಎಂಕ್ ಗೊತ್ತಿಜ್ಜಿ ಅಂಚದಾಲ ಇಜ್ಜಿ ಯಾನು ಯಾನಿಗೆ ಅಪ್ಪ ಅನ್ನೇನು ಮಲ್ಪುನ ಅದೇ ಅಂಚ ಯಾನ್ ಎನ್ನೆ ಒಂಜಿ ಅವೇನೊಂಜಿ ಮಲ್ಪುಗ ಪಂಡದು ಅಲ್ಲ ಪಂಡುಲು ಮಲ್ಪುಲೆ ಇರು ಅವು ಒಂಜಿ ಬೇತೆ ಕಲೆಗ್ಲ ಒಂಜಿ ಎಂಚಿನ ಪನ್ಪೇರು ಸಹಾಯ ಅವು ಇತ್ತೆ ಮುಲ್ಪ ಬತ್ತದ ಪೆದ್ದಿರು ಅಮ್ಮ ಪಾಪ ಬರೇ ಆಯ್ಚಿ ಅಮ್ಮಗ್ ಮಾಮಿ ಅಂಚಪುರ ಅದಾಗ ದಾದ ಮಲ್ಪೊಡು ಪಂಡದು ಅದಕ್ಕೆ ಯಾನ್ ಎನ್ನೆ ಒಂಜಿ ಎಲ್ಯ ಅವು ಮಲ್ಪೇನು ಬೇತೆದ ಯಾನ್ ತೋಜವೆ ಅಂಚನೆ ಯಾನ್ ಅವೇ ಒಂಜಿ ಬೆಳ್ಳುಳ್ಳಿ ಅಡ್ಪಿನ ಬೆಳ್ಳುಳ್ಳಿ ಅಡ್ಪಿನಿ ಪನ್ಪೇರು ಅವೇನೊಂಜಿ ಮಲ್ತ್ ಎಂಚ ಮಲ್ತೆ ಯಾನ್ ಮೂಲು ಅಲ್ಪ ಊರುಡು ಪೂರ ಬೇತೆ ಬೇತೆ ನಮೂನೆಡ್ ಮಲ್ಪೇರು ಯಾನ್ ಪನ್ಪುನಿ ಮೂಲು ಜರ್ಮನಿಡ್ ಯಾನ್ ಬೆಳ್ಳುಳ್ಳಿ ಅಡ್ಪಿನಿ ಪೆದ್ಮೆದಿಗೆ ಅವೇನು ತೋಜಾವಂದುಲ್ಲೆ ನಿಕುಲು ಮಾತೆಲ್ಲ ತೂಲೆ ಮನೇನ ಮಲ್ತಲು ಪಂಡದು ಅಂಚನೆ ಯಾನೇನು ಒಂಜಿ ಎನ್ನ ಅದಕ್ಕೆ 7 ವರ್ಷದಿಂಚಿ ಉಲ್ಲ ಮೂಲು ಎನ್ನ ಒಂಜಿ ವಿಡಿಯೋ ತೂದು ಎರ ಕಡಪುಡಿಟ್ಟು ಅಲ್ಲಿ ಎಂಕ್ ಮೆಸೇಜ್ ಮಲ್ತದು ಆಂಟಿ ಮೂಲು ಏರ್ಲ ನಮ್ಮ ಮಕ್ಕಳು ಇಚ್ಚೇರು ಪಂಡ ಪಂಡ ನಮ್ಮ ಮಕ್ಕಳು ಪಂಡ ನಮ್ಮ ಬಂಟೆರು ಅಂಚ ಅವೇ ಮಾತೆರೆಗ್ಲ ಒಂಜಿ ಆಶೆ ಉಪ್ಪುನತ ಎನ್ನಕುಲು ತನ್ನಕುಲು ಉಪ್ಪೊಡು ಹೋಯಿನಟ್ಟ ಬರ್ಪಿನಟ್ಟ ಅಂಚೆನೆ ಅಲೆಗ್ಲ ಒಂಜಿ ಆಶೆ ಅಲ್ಪ ಎಂಕೊಂದು ಮಲ್ತು ಕಾರಣ ಪಂಡೆ ಅವ್ರು ಮಲ್ಪುಲ ಎಂಕ್ ಪಂಡು ಎಂಕುಲು ಪಾತೆರು ಪಾಪ ದಾಲ ಪಂಡ ಅಲ್ಪ ಅನ್ಪುನಿ ಎಂಕೊಂಜಿ ತುಳು ಪಾತೆರ್ ಏತ್ ಖುಷಿ ಆಂಡ್ ಇರಿ ತುಳು ಪಾತೆರ್ನ ಒಂಜಿ ಏತ್ ಖುಷಿ ಆಪುಂಡು ಯಾನ್ ಎನ್ನ ಜೋಕ್ಲೆಗ್ ಯಾನ್ ಎನ್ನದ ಎಂಚನ ಪಂಡದು ಇರೆನ ತುಳು ಕೇಂದದು ಎನ್ನ ಜೋಕ್ಲೆಗ್ ಹಾ ಎಂಕ್ ಖುಷಿ ಆಪುಂಡು ಪಂಡ ತುಲೆ ಕೆಲವೇರು ಯಾನ್ ಉಂದತ್ ಪನ್ಪುನಿ ಯಾನೆಂಜಿನ ಪಾಡು ತುಳು ತೂವಲ್ಲ ತೂಪುಜೇರು ಕೆಲವರು ಏತು ಪ್ರೋತ್ಸಾಹ ಕೊರ್ಪೆರೆ ಎಂಕ್ ಯಾನೈತೆ ಉದ್ದೇಶದ ಹೇಗೆ ಯಾನ್ದಲ್ಲ ಮಲ್ಲ ಮಲ್ಲ ಸಂಗತಿ ಅತ್ತಿ ಯಾನು ಯಾನು ನಮ್ಮ ಜೋಕ್ಲಿಗೆ ನಮ್ಮ ಜನಾಂಗು ಆಕುಲು ತುಳು ಪಾತೆರಡು ನಮ್ಮ ಕಟ್ಟುಕಟ್ಟಲಿನ ದುಂಬು ಪೋವಡು ಪಂಡದು ಅವೇನು ತೋರಿ ಇಜ್ಜಿಡ ತುಳಿ ತೋಡಿಚಿ ಹೆಂಗೆ ಕೆಲಸ ಗರ್ವ ಬರ್ಪುಂಡು ಅದಾಗ ಮನಸ್ಸು ಬೇನಾದು ಈಗ ಗರ್ವ ಬರ್ಪುಂಡು ತಾಯಿಗೆ ಪಂಡ ಎಂಕ ಆಪುಂಡು ಕೆಲವರಿಗೆ ತುಳು ಅರ್ಥ ಆಪುಜ ಯಾನ್ ತುಳು ಬರೆಯಿನ ಯಾನು ಇಂಗ್ಲೀಷ್ ಬಿಡ್ಲ ಬರೆಯಪ್ಪೆ ಪಂಡ ತುಳುಟು ಅಂಚಾಂಡಲ ಅರ್ಥ ಆವಡು ಪಂಡದು ಅವಳ ಅರ್ಥ ಆಪುಜಿ ಕೋಣನ ಮುಂದೆ ಕಿನ್ನರಿ ಬಾರಿಸಾಗಿ ಬಂದದ ಅಂಚನೆ ನಮ್ಮ ಜನಕ್ಕೆಲ್ಲ ಒಂದು ಒಬ್ಬಡು ಅಂಚದ ಅಲಜಿ ತೂಪಿನಗಳು ತೂಲೆ ಎನ್ನ ಮೋಕಿದ ಬಂದುಲೆ ನಿಕಲಿಗೆ ಯಾನು ಉಳ್ಳಿ ಪಂಡ ಬೆಳ್ಳುಳ್ಳಿ ಅಡುಪಿನ ತೋಜಪ್ಪವೆ ಬಲೆ ತೂಲೆ ಸೊಲ್ಮೇಲು ಎನ್ನ ವಿಡಿಯೋ ತೂಲೆ ಕೆಂಪು ಗುಬ್ಬಿ ಒತ್ತುಲೆ ಬೊಕ್ಕ ಕೊಂಬ ಬಿರಲು ತೋಜಲೆ ಬೊಕ್ಕ ಪಟ್ಟಲೆ ನಿಕಲ್ನ ಹೊಸಿನ ಮಾತಾಡಿದ ಪಟ್ಟಿ ತೂಲೆ నేను ಚೂರು ತೋಜಲೆ ನಿಕಲಿಗೆ ಎಂಚ ಒಂದು ಪಂಡ ಮುಖ ಪಿರಾವಡ್ದು ಅಂತ ಅవి ತೋಟದ ಲೆಕ್ಕ ಅಂಚ ಮಕ್ಕಳಿಗೆ ಒಂದು ಜಾಗೆ ತೋಜವೆ ಮುಲ್ಪ ಪೂರ ಕೊಡಗ ತೋಜದೆ ಯಾನು ಮುಲ್ಪದನ್ನೇ ಅವು ಅಂದು ಯಾನಿತ್ತೆ ಕುಲ ನೋಡಿ ಇಚ್ಚಿ ಮೇರೆ ಒರಿಯೇ ಉಳ್ಳೇರು ಆರು ಅಲ್ಪ ಒರಿ ಹಾಕಿಲ್ ಮಲ್ತೊಂದು ಅದು ಮಲ್ಪೇರು ಅಂಚ ದಾಲಜಿ ಅಂಚ ಸ್ವಲ್ಪ ಬೊಳ್ಳುಳ್ಳಿಲ ಅರಿತಲ ಗಂಜಿದ ಲೆಕ್ಕನೆ ಅಂದ್ ಒಂದುಂಡತೆ ಯಾನಿತ್ತೆ ಒಂಜಿ ಮುಂದು ಒಲೆ ಬೆಲ್ಲ ಊರುದ ಒಂದು ಒಂಜಿ ಒಲೆ ಬೆಲ್ಲ ಅಂದ್ ಊರುಡ್ದು ಇಟಿ ಮುಟ್ಟ ಬೈದುಂಡು ಅರಿತೆ ತೊಂದೆ ರಡ್ಡು ರಡ್ಡು ಪುಂಡಿ ಅರಿ ಒಂದು ಬೊಳಂತೆದ ಸೋನಾ ಮಸೂರಿ ಅವೆ ಒಂದು ತಾರೆದ ಪೇರು ಒಂದು ತಾರೆ ಪಿರೇದು ಐತ ಪೇರಿಗೆ ಇದ್ದೀನಿ ನಾನು ಅಮ್ಮ ಚಳಿಕ ವಂಚನೆ ತೋಜುಂಡು ಬೊಕ್ಕ ಒಂತೊಲಿ ಬೆಳ್ಳುಳ್ಳಿ ಈತಿಗೆ ತೊಂದೆ ಮಲ್ಲ ಬೆಳ್ಳುಳ್ಳಿ ಮುಲ್ಪ ತಿಕ್ಕುನು ಅಂಚ ಅಂದ್ ಬೊಕ್ಕ ಓಲೆ ಬೆಲ್ಲ ಓಲೆ ಬೆಲ್ಲ ಒಂಜಿ ಓಲೆ ಬೆಲ್ಲಗೆ ತೊಂಡೆ ಹಾಂ ಒಂಜಿಗೆ ತೊಂಡೆ ಓಲೆ ಬೆಲ್ಲ ಇಜ್ಜಿಡ ಬೆಲ್ಲಲ ಪಾಡ್ಲೆ ಅಂಚ ದಾಲ ಇಜ್ಜಿ ಅಂಡ ಓಲೆ ಬೆಲ್ಲ ಎಡ್ಡೆ ಬಂದು ನಿಕುಲು ಊರುಗು ಪೋಂಡ ಉಂಡತ ಓಲೆ ಬೆಲ್ಲ ಪತ್ತೊಂದು ಬಲೆ ಇತ್ತೆ ಪೂರ ಓಲು ತಿಕ್ಕೊಂಡು ಪನ್ಪಿನಿ ದುಂಬು ಪೂರ ಓಲೆ ಬೆಲ್ಲ ಇಲ್ಲಗ ಮಾರೊಂದು ಬರೊಂದು ಇತ್ತೇರು ಅಂದ್ ಬೊಕ್ಕ ಈ ಬೆಳ್ಳುಳ್ಳಿನ ಸಣ್ಣ ಕೊಚ್ಚೊಡು ಒಂದು ಎಂಕಲ್ನ ಸಂದೇಶ ಶೆಟ್ಟಿ ತುಳುವೆ ಜವಣಿ ಎಂಕಲ್ನ ಎಣ್ಣೆ ಮಿಗ್ಗಿ ಅಂದ್ ಆಡ ಬಂತೆ ಎಂಕೊಂಜಿ ಬೆಳ್ಳುಳ್ಳಿ ಕೊಚ್ಚಿದ ಕೊರ್ಲ ಬಂದು ತೂಲ ನಿನ್ನ ಬುಡೇದಿ ಪೆದ್ಯೋಳ್ಡ ನಿಕ್ ಮಲ್ಪರೆ ಗೊತ್ತಾಪುಂಡು ಪಂಡದು ಆಯನು ಉಂತಾದಿನಿ ಅನಿತ್ತೆ ಅಂದ್ ಪಸತ್ ಪಸತ್ ಮದ್ಮೆ ಆತೀನಿ ಫೆಬ್ರವರಿ ಮದ್ಮೆ ಆತೀನಿ ಆಯನ ಅಂದ್ ತುಣಿತೇನು ಬಾಜನಡು ಒಂಜಿ ಒಂಜಿ ಅರ್ಧ ಲೀಟರ್ ನೀರು ತೂ ಬೆಚ್ಚ ಮಲ್ತೊಂದುಲ್ಲೆ ನಾಡೊಂದುಲ್ತೆ ಓ ಓ ಗ್ಯಾಸ್ದ ತೂ ಬಂದು ಎಂಕಲ ಅಂದೆ ಮಂಚಾದ ಮತ್ತು ನೀರು ಕೊದ್ದಿನಾಗ ಬೊಕ್ಕ ಅರಿ ಪಾಡೋಡು ಅರಿನ ಶೋಕ್ ಮಲ್ತುಲೆ ಅರಿನ ಶೋಕ್ ಮಲ್ತದು ಒಂದು ನಿರ್ಮಲ ಮಲ್ತದು ಪುಜಿಂಕದು ದೆಕ್ಕೊಡು ದೆಕ್ಕದು ಇತ್ತೆ ಅರಿನ ಆ ಬಾಜನಗ್ ನೀರು ಕೊದ್ಯುನ ನೀರಿಗೆ ಪಾಡೋಡು ಯಾನ್ ಈ ಬಾಜನಗೆ ತೊನ್ನಿ ಪಂಡ ನೆಟ್ಟೆ ಎಡ್ಡೆ ಆಪುಂಡು ಗಂಜಿ ಮಲ್ಪರೆ ಬೊಕ್ಕೊಂಜಿ ಉಪ್ಪುಂಡು ಬೊಳ್ಳುಳ್ಳಿ ಅಡ್ಪಿನಿ ಪಂಡದು ಅವು ಬೇತೆ ನಮೂನೆದ ಅಂದ್ ಅವು ಪೂರ ಮಲ್ತ್ ಕೊರ್ತೆರ್ ಅಂದ್ ಅಲ್ಲಿ ಕಡಪುಡ್ತೇರು ಪಾರ್ಸೆಲ್ ಇತ್ತೆ ಬೊಳ್ಳುಳ್ಳಿನ ಯಾನ್ ಐಕ್ ಪಾಡುವೆ ಯಾನ್ ಅಲ್ಲ ಅಮ್ಮ ಕಡಪುಡ್ತೇರು ಪೂರ ಪೂರ ಕಡಪುಡ್ತೇರು ಅಂದ್ ಪಾಪ ಅರೆಗ್ ಬರ್ರೆ ಆಯ್ಚಾತೆ ಒಂದು ತುಲಿ ಒಂಜಿ ಓಲೆ ಬೆಲ್ಲ ಅವೇನು ಬೊಕ್ಕ ಪಾಡುವೆನು ತಾರೆದ ಪೇರ್ಲ ಎತ್ತಿತ್ತೆ ಏನು ಕುಡ ಕುಡ ಪನ್ಪಿನಿ ಪಂಡ ಕುಡ ಕುಡ ನಿಕಲೆಗ್ ಅರ್ಥ ಆವಡ್ ಪಂಡದು ಎಂಚಿನ ಪಂಡದು ಅಂಚ ತುಲೆ ಗಂಜಿ ಬೇಯೊಂದುಂಡು ಬೆಳ್ಳುಳ್ಳಿಲ ಅರಿಲ ಪಂಡ ಬೇಯ್ತುಂಡು ಅರಿ ಪೋದು ನುಪ್ಪಾಂಡು ನುಪ್ಪು ಪಂಡ ಗಂಜಿ ಆಂಡು ಬೆಳ್ಳುಳ್ಳಿಲ ಐತವಲಾಯ್ ಉಂಡು. ಹಾಂ, ಅವು ಎನ್ನ ಮೆಗ್ಗೆನ ಕೈ ಸಂದೇಶನ ಕೈ. ಬೊಕ ತಾರೆದ ಪೇರ್ ಪಾಡಿ ಐತೆ ಎಂಕುಲು ಐಡ್ದೊಕ್ಕ ಒಲೆದ ಬೆಲ್ಲ ರೆಟ್ಟಾಗ ಅವೇನು ಪೊರ್ಲು ಮಲ್ತದು ಮೊಗುಪ್ಪುಗ ಒಂಜಿ ಒಂಜಿ ಪನ್ಪೆರತ ಆಣಿ ಜೋಕುಲು ಅಟ್ಟಿಲು ಮಲ್ಪುಜೆರ್ ಒಂದು ಕೆಲವೇರು ಕೆಲವರು ಪನ್ಪೆರು ಎಂಕುಲ ಪೊಣ್ಯಲ ಎನ್ನ ಬುಡೆದಿ ಮಲ್ಪುಲು ಎನ್ನ ಅಮ್ಮ ಮಲ್ಪುವೆರ್ ಎನ್ನ ಅಕ್ಕ ಮಲ್ಪುವೆರ್ ಅಂಡ ಆಣು ಜೋಕುಲ್ಲ ಅಟಿಲು ಮಲ್ಪುವೆರ್ ಮನಸ್ಸಿತ್ತರೆ ಮಾರ್ಗವಿದೆ ಒಂಜಿ ಕನ್ನಡ ಗಾದೆ ಉಂಡತ್ತ ಅಂಚನೆ ಇತ್ತೆ ಏನ್ಲೆ ಪರ ಉರುಟು ಉಲ್ಲೆರ್ ಇತ್ತೆ ಆಯಲ ಆಯನ ಬುಡೆದಿ ಉಲ್ಲೆರ್ ಇದೇ ಒಂಜಿ ಬಾಲೆ ಆಂಡ್ ಪನ್ಕ ಇತ್ತೆ ಗೊತ್ತಿತ್ತುಂಡ ಎಡ್ಡೆ ಆತ ಇಂಚ ಬಿಡದಿಗೆ ಮಲ್ತು ಪಾಡರೆ ತಂಬೆ ಎಡ್ಡೆ ಬಾಲೆ ಅಗ್ಗಿ ಉಂಡತ ಬಾರಿ ಒಂಜಿ ಸಂಸ್ಕಾರದ ಜೋಕುಲು. ಮಸ್ತ್ ಕಡಿಮೆ ಅಂಚಿನ ಪೂರ ತಿಕ್ಕುಂಡು ನಂಗೆ ಗೊತ್ತಿಲ್ಲ. ಕುಂದದು ಒಂದಿತ್ತೆ ಗಂಜಿ ಪಂಡೈತೆ ನಮ್ಮ ಮೆತ್ತದ ಗಂಜಿ ಪೂರ ಮಲ್ಪತ ಅಂಚನೆ. ಅವೆ ಯಾನಿಗ ಸುರೂಟ್ ಪಂಡನಿ ಕಲಿಗೆ ಬೆಳ್ಳುಳ್ಳಿ ಅಡ್ಪಿನಿ ಪಂಡದು ಅವೆ ಪಂಡ ಬೆಳ್ಳುಳ್ಳಿ ಅಡ್ಪಿನಿ ಪಂಡ ಒಂಜಿ ಬೇತೆನೆ ಉಂಡು. ಒಂದು ಬೆಳ್ಳುಳ್ಳಿ ಪಾಡ್ದು ಗಂಜಿದ ಲೆಕ್ಕನೆ. ಹಾಂ, ನನ್ನಲ್ಲ ಇಂಚಿನ ಮಲ್ತಿನ ತೋಜವೇನೆ ಕಲಿಗೆ ಯಾನು ಅಕುಲು ಎಂಕ್ ಪನ್ಪೇರು ಅವೇನೆ ಮಲ್ಪುನೆ ಯಾನು ಎಂಕ್ ಸುರುಟು ಗೊತ್ತಿತ್ತೆಜ್ಜಿ ಅಂಚೆ. 3 ದಿನ ಕೊರೊಡು ಖಾಲಿ ಬಂಜಿಗ್ ಕಾಂಡೆ ಉಂಡತೆ ಖಾಲಿ ಬಂಜಿಗ್ ಕೊರೊಡು. ಎರೆಗಾಂಡಲ ಈ ಇಡಿಯೊಡ್ದು ಉಪಕಾರ ಆವು ಪಂಡದು ತೂಲೆ ಏರ್ಲ ಪೆದ ದಿನಕುಲು ಪರ ಊರುಡು ತಿನ್ನೋ ಪರದೇಶಗಳು ತಿನಕುಲು ಮಲ್ಪುಲೆ ವಿಡಿಯೋ ಎನ್ನ ಚಾನೆಲ್ ಉಪ್ಪುಂಡು ಏಪಲ ಪೋದು ಬರ್ಪೆ ಸೊಲ್ಮೆಲು ನರತಿಕಗ.